ಬಟ್ ಆ ವಿಡಿಯೋ ಮನ್ಪೆರ ಪುರ್ಸೊತೆ ಆತಿಚ್ಚಿ ಕಾಲೇಜ್ ಸಮೇತ ಮುಗಿಂಡು ಹೀಲ್ ಶೋಕೊಂಡು ಹೀಲ್ ಮತ್ತು ಕಮ್ಮಿ ರೇಟ್ ಏತು ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲಿ ಇಂಚೊಲ್ಲಾರು ಯಾನಂತ ಮಸ್ತ್ ಹುಷಾರಲ್ಲ ಇದಾದ ಪಂಡೆಂಗ್ಲಿ ಕೊಡ್ಲಾಕ್ ಪೋಂದಲ್ಲ ಡಿಮಾರ್ಟ್ಗೆ ಯಾನು ಬುಕ್ಕೊಂಜ ಹಾಕ್ಕೊಲ್ಲಿರು ಅಂಚ 2 ಜನ ಪೋಂದುಲ್ಲ ಡಿಮಾರ್ಟ್ಗೆ ಅಲ್ಪ ದಾದ ಮತ್ತೆ ಇಪ್ಪುನು ಪಂಡದು ತುಪ್ಪೆ ಮಸ್ತ್ ಸಮಯ ಅಂಡೆ ಅನ್ಬೋದು ವರ್ಷನ ಅಂಡ ಅಂದು ಡಿಮಾರ್ಟ್ಗೆ ಪೋದು ಅಂಚ ಅದು ಇನ್ನಿವರ ಪೋಕಂದಿಲ್ಲ ಬುಕ್ ದಾದ ಪಂಡ ನಾನು ಒಂಜಿ ಪೋಸ್ಟ್ ಪಾಡ್ತಿತ್ತೆ ಕ್ವಶನ್ ಆ್ಯಂಡ್ ಆನ್ಸರ್ ವೀಡಿಯೋ ಮನ್ಪೇನು ಇಕ್ಲ ದಾದಾನ್ಲ ಕ್ವಶನ್ ಇತ್ತನ ಕೇನ್ಲ ಪಂಡದು ಬಟ್ ಆ ವಿಡಿಯೋ ಮನ್ಪೆರ ಪುರ್ಸೊತೆ ಆತಿಚ್ಚಿ ಕಾಲೇಜ್ ಸಮೇತ ಮುಗಿಂಡು ಈಜನ ಫ್ರೆಂಡ್ಸ್ನೊಟ್ಟಿಗೆ ಮಾತೆಲ್ಲ ಸೇರಿದು ಮನ್ಪುಗಂದಿತ್ತ ಬಟ್ ಮನ್ಪೆರ್ನ ಆಯ್ಚಿ ಸೊ ಇತ್ತಕ್ಕೇನೊಂದಿಲ್ಲ ನಿಕ್ಲಿದ ಅದಲ್ಲ ಆ ಕ್ವಶನ್ಲೆಲ್ಲ ದೊತ್ತೊಂದೆ ಕೆಲವು ಕ್ವಶನ್ ಆನ್ಸರ್ ಮನ್ಪೆರ ಆಪ್ ನಂಚಿನ ಕ್ವಶನ್ ದೊತ್ತೊಂದೆ ಬುಕ್ಕ ನಿಕ್ಲ ದಾದಂಡ ನಾನೆಲ್ಲ ಕ್ವಶನ್ಸ್ ಇತ್ತಿಲ್ಲ ಈ ವಿಡಿಯೋಡು ಕಮೆಂಟ್ ಮನ್ಪಲೆ ನೆಕ್ಸ್ಟ್ ವೀಡಿಯೋ ಮನ್ಪೇನು ಆಯ್ನತ್ತು ಬೇಗ ವೀಡಿಯೋ ಮನ್ಪಕಂದುಲ್ಲೆ ಕ್ವಶನ್ ಆ್ಯಂಡ್ ಆನ್ಸರ್ ವೀಡಿಯೋ ಜಂಡ ಅವ್ವ ಅಡೆಗೆ ಬುಡ್ದು ಹೋಗ್ಪುಂಡ ಇದಕ್ಕೋಸ್ಕರ ಅಂಚದು ನಿಕ್ಲೆದಾಗ ನನ್ನ ಕ್ವಶನ್ ಇತ್ತನ ಕೇನ್ಲೆ ಈಗ ಆನ್ಸರ್ ಪನ್ಪೆ ಬೊಕ್ಕ ಏರ್ ಮತ್ತು ಕುಡ್ಲಾಡುಲ್ಲಾರೆ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲೆ ಹಾಕ್ಲಿಕ್ಕೆ ಸಾರಿ ದಯ ಪಂಡ ಹೆಂಗೆ ಕುಡ್ಲಾಗ ಬತ್ತಿನ ನೀವು ಮಾತಿರ್ಲಿ ಹೆಂಗೆ ಕಮೆಂಟ್ ಪನ್ಪೆಡ್ದು ದಾಯ ಪಂಡಿಜ್ಜಾರು ಹಿಂಗೆ ಮೀಟ್ ಆರಿತ್ತನದು ಸೊ ಸಾರಿ ಎಂಬನೊಂದು ಇಜ್ಜಿ ಇರಡಲ್ಲ ದಯಪಂಡ ನಾನು ಪರ್ಚೇಸಿಂಗ್ ಬರ್ಪುಂಡು ಕಲ್ಪನೆ ಲೇಟ್ ಹಾಪು ನಿಂಗೆ ನಾನು ಅವೆ ಸ್ಟೇಟ್ ಬ್ಯಾಂಕ್ಗೆ ಬರ್ಪುಜಿ ಡಿಮಾರ್ಟ್ಗೆ ಹೋಗ್ನು ಸ್ಟೇಟ್ ಬ್ಯಾಂಕ್ ಬರ್ಪೇನೆ ಗೊತ್ತಿಜ್ಜಿ ಆಂಡಲ್ಲ ಅವು ಆಪುಜಿ ತೂಲೆ ಗೈಸಿ ಅನ್ನ ತಿದಡ್ಗ ಪಂಡಾಗ ಬರ್ಸ ಶುರು ಅಂಟು 2 hours later. ತೂಲೆ ಬಲ್ಬ್ ಮತ್ತೊಂದು ಏತ್ ರೇಟ್ 50 ರೂಪಾಯಿ ಸಂಪತ್ತೈನು ಚಾರ್ಜ್ ಹಾಕೊಂಡು ಹೆಚ್ಚಿನವ ಮಾಮೂಲಿ ಬಲ್ಬ್ 20 ರೂಪಾಯಿ ಆಫ್ ಏತ್ ರೇಟ್ ಇತ್ತು ಕೊಡೋದಿಲ್ಲ ಸೋಕುದೊಂದು ಪಿಂಕ್ ಡ್ರೆಸ್ ಪಿಂಕ್ ಇದು 250 ಗಟ್ಟಿಲ್ಲ ತುಲಿ ಡಾಲ್ ಮತ್ತು ತುಲಿ ಶೋಕುಂಟು ಶೋಕುಲ್ಲ ಲಿಂಬಲೆ ಇದು ಹಿಂಗೆ ಮಸ್ತ್ ಇಷ್ಟ ಅಂತು ಭಾರಿ ಶೋಕುಂಡು ಎಟ್ಟೆ ಗೊತ್ತಾ 129 ಒಂದಿಲ್ಲ ಶೋಕುಂಡು ಒಂದು ಶೋಕುಂಡು ತುಲೆ ಶೋಕುಂಡು ತುಲೆ ಶೋಕುಂಡು ಬ್ಯಾಗ್ ರೇಟ್ ಆಯ್ತು ಗೊತ್ತಾ 200 ಹಾಂ 250 ಚೋಕ್ತು ಜುನ್ ಮಾತ್ರ ಶೋಕುಂಡು 100 ರೂಪಾಯಿ ಎಕ್ಕಿತ್ತು 140 150 ಬ್ಯಾಗ್ ತೋಲೆ ಗೀತು 1000 ತನ್ನೂದು ಇಂಚಿನೊಂಜಿದೆ ತೊನ್ಗಂದಿತ್ತು ಬ್ಯಾಗ್ ಬಟ್ ಇಂಚಿನ ರೇಟ್ ತೋಲೆ ಒಂದು ಶೋಕಿತ್ತು ಇಂಚಿನ ಟೈಪ್ ಫುಲ್ ಚಪ್ಪಲ್ ಹಿಡ್ದಾದ ಬಂಡ ಮುದುಲೆ ಬಾಯ್ಸ್ನ ಸ್ಲಿಪ್ಪರ್ ಬುಕ್ಕ ಮುಚ್ಚು ಉಂಡುದು ರೇಟ್ ಇತ್ತು
ಚಪ್ಪಲ್ ಹೀಲ್ ಶೋಕೊಂಡು ಹೀಲ್ಗೆ ಮತ್ತು ಕಮ್ಮಿ ರೇಟ್ ಏತು 350 ದಾನ ಒಂದು ಹೀಲ್ಗೆ ಅದು 4 ಮಸ್ತ್ ಇಷ್ಟ ನಿಮ್ಗೆ ಶೋಕು ಚಪ್ಪಲ್ಸ್ ಒಂದು ಹೀಲಿಗೆ ಇದಕ್ಕೆ 4 ತುಳು ಈ ಜೋಕ್ಲಿನ ಪುರ ಇದೈತೆ ರೇಟ್ ಒಂದು ಟಿ ಶರ್ಟು 49 ತುಲೆ ಪೊನ್ನುಲ್ಲೆನ ಪುರ ಪೊಂಜೋಕ್ಲೇನ ಶೋಕುದುಂಡು ಒಂದು ಟಾಪ್ಸ್ ತುಲೆ ಶೋಕುಂಡು ಜೋಕ್ಲನ ಜೀನ್ಸ್ ಟಾಪ್ ಉಂಡು ರೇಟ್ ಏತು ಗೊತ್ತಿಜ್ಜಿ ತುಲೆ ಒಂಜಿ ಪೌಚ್ ಲೆಕ್ಕ ಶೋಕುಂಡು 50 ರೂಪಾಯಿ ಟವೆಲ್ ಮುರಣಿ ಅನ್ ಸಂಜೆ ಶೆಟ್ ಹಿಡಿದು ತಂದಿತ್ತು ಏತು 45 ರೂಪಾಯಿ ಕೊಡ್ತಾರೆ 3 ಸ್ವಲ್ಪ ತೋರ್ಂಬ ಒಂದು ಶೋಕುಂಡು ಏದು ರೇಟ್ ಉಪ್ಪಿತು ಒಬ್ಬು ಒಂದು 75 ರೂಪಾಯಿ ಒಂದು ಶೋಕುಂಡು ಸ್ವಲ್ಪ ತೋರ್ಂಬಾಗೆ ಚಿಪ್ಸ್ ಪೂರ ಪಾಡ್ಯ ಇಂದು ಫುಡ್ದು ಅಂಗಡಿ ಬ್ರಂಚ್ ಪೋಯನ ಮಂಚು ತುಲಿ ಡೆಕೋರೇಷನ್ ಉಂಡು ಶೋಕುಂಡು ಚಾರ್ತಲೆ ಶೋಕುಂಡು ಅವು ಇದು ಮಾಡಿಪ್ಪರಪ್ಪು ತೊಲೆ ಚಾರು ದೌಲ್ ದೀತಿನ ಅಂಚ ಮನ್ಪೆ ಕೊಲ್ಲೆ ಬಚ್ಚು ಮತ್ತೆ ಸ್ವಲ್ಪ ತೋರ್ಂಬೈ ಒಂದು ಪಾಟ್ ತುಲಂಜಿ ತುಲಿ ಟಿಫಿನ್ ಬಾಕ್ಸ್ 250 ಒಂದು ವಾಟರ್ ಬಾಟಲ್ ಈ ರೀತಿ ನೀರು ಹಾಕ್ತೀರು ಅರೆಗಾಲ ಡವ್ ಸ್ಟೈಲ್ ಅದೊಂದು ಹೋಟೆಲ್ ಬರ್ತದ ಎಂಚಿನ ಜೈನ್ ರೆಸ್ಟೋರೆಂಟ್ ನಮ್ಮ ವೆಜ್ ತಿಂತಾರೆ ಮಸಾಲೆ ದೋಸೆ ಇಟ್ಕೊಂಡ ಬುಕ್ಕ ಒಂಚಿ ಗೋಬಿ ತಗೊಂಡ
ಗೋಗಪ್ಪ ತಿನ್ನೋದು ಬರ್ತದೆ ಇಂಕಲು ಮತ್ತೆ ಬಸ್ ಇಟ್ಟಿಲ್ಲ ಬಸ್ ರಶ್ ಆಂಟ ಸೀಟ್ ತಿಕ್ಕಂಡ ಇಲ್ಲಡೆಗೆ ರೀಚ್ ಆಯ ಬಚ್ಚಿತ್ಕೊಂಡು ಅಲ್ಪ ಅರ್ಥ ಬನ್ನಗ ಅಂಚ ಗಂಟೆ ಇತ್ತು ಎನ್ಮ ಗಂಟೆ ಒಂದು ಬರ್ತಂಡು ಈತೇನಿತ್ತು ವ್ಲಾಗ್ ಇಷ್ಟಾನ ಲೈಕ್ ಮಾಡ್ಬಿಲೆ ಶೇರ್ ಮಾಡ್ಬಿಲೆ ಕಮೆಂಟ್ ಮಾಡ್ಬಿಲೆ ಅಂಚನೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತಾನೆ ಬಾಯ್ ಬಾಯ್.